హాయ్ ఫ్రెండ్ಸ್, వెల్కమ్ బ్యాక్ టు మై ಚಾನಲ್ ಮಾನ್ ವಿಲಾಗ್ಸ್. ಫ್ರೆಂಡ್ಸ್ ಮದಿ ಮಲ್ಪಿದಾರಂದುಲ್ಲಾಲು ಇಂದು ಕಾಂಡೆ 5 ಗಂಟೆಗೆ ಬರ್ತದೆ. ಅಕ್ಕ 4 ಗಂಟೆ ಬರ್ತೀರಿಗೆ ಮದಿ ಮೇಲೆ ಅನ್ಪಿದ್ದಾರೆ. ಇದು ಮಂಜೇಶ್ವರದ ಬ್ಯೂಟಿಷಿಯನ್. ಇಂಚ ಜಡೆ ಬಾರ್ದರು. Adimal is ready. ತಾನು ಶೋಕಾದ ವಿದರ್ದಾಲು ಜಡೆ ಮಾತಾಡ್ದು ಇತ್ತೆ ಫೋಟೋಶೂಟ್ ಅವನುಂಡು. ಇತ್ತೆ ಕಾರಂಗಿಲ ದೀಪನೆ ದೀದಾಂಡು ಮೈತ್ರಿ ದೀಪನೆ ಕೆಲವು ಜನ ಹಾಳು ದೀಪನ ಗೊತ್ತಿಚ್ಚಿ ಎಂಕ್ಲೆಟ್ ಇಲ್ಲ ಜತ್ತದು ಪೋನಾಗ ಮೈತಿಚ್ಚಿ ಕಾರಂಗಿಲ ದೀಪನ ಪಿದರ್ದ ಆತನ ಮಾತೆಲ್ಲ ನನ್ನ ಪೋಯರೆ ಎಂಕ್ಲಿ ಸೆಟ್ ಬೊಕ್ಕ ಇತ್ತೆ ಮದಿ ಮೇಲೆ ನೀರು ಬರೀರಿ ಪರ್ದು ಬೊಕ್ಕ ಮದಿ ಮೇಲೆ ಹೋಗ್ತೀನಿ. ಓಕೆ, ರೆಡಿ ಆಗಿ ಮತ್ತೊಂದು ಫೋಟೋಶೂಟ್ ಆಗಿದೆ. ಎಸ್ ಮದಿ ಮೇಲೆ ರೆಡಿ ನಾನು ಎಂಗೇಜ್ಮೆಂಟ್ ಬ್ಲಾಗ್ ಪಾಡ್ದೇನೆ ಯಕ್ಷಗಾನ. ಓಕೆ, ಮದಿ ಮಲ್ಪೊಂದುಲ್ಲಾಲು ಎಂಕುಲು ಬೊಕ್ಕ ಬಸ್ಸೆಟ್ ಇಂದು ಕಾಂಡೆ 9 ಗಂಟೆ ಆಗ್ತಾನೆ ಪೋನಾಗ. ಹಾಯ್, ಪಿದರ್ ದಾಂಡೆನ್ನ ದಾರ ಸೀರೆಂದು ಬಸ್ಸಿಗೆ ತಗೊಂಡಿಲ್ಲ. ಮದಿಮೆ ಸಮೃದ್ಧಿ ಹಾಲ್ ಕಂಕನಾಡಿಡು போந்தல்ல வச்சுட்டு আমি
ಹಾಲರ್ದು ಬಿದೈ ಬತ್ತ ಗರುಡಿ ಟೆಂಪಲ್ಗೆ ಪೋಕಂಡು ಕೈತಲಂಡು ಗರುಡಿ ಭತ್ತ ಇದೆ ಮಾತೆಲ್ಲ ಫುಲ್ ಒಂಜಿ ಲೈಕ್ ಹೋದು ಬರ್ತಾನೆ ಮಾತೆಲ್ಲ ತೋಸೆ ಉಂಟಲ್ಲ ಚೆನ್ನಾಗಿ ಅವು ತೂತಾ ಇರತ್ತ ಬಲ್ಲೆ ಬಲ್ಲೆ ಏರು ಬಾತೇರು ಅವ್ರು ಬಾತೇರ್ಲೆ ಮದುವೆ ಹೋದ್ ಬತ್ತ ಹಾಡು ಫೈನಲಿ ಮದುವೆ ಮುಗಿದು ಬತ್ತಡು ಇಲ್ಲಾಡಲ್ಲ ಬರೋದಿಲ್ಲ ಓಕೆ